ಕತ್ತಲ ಮಾಜಿದ್ ಬಲ್ಪದ ಸಾದಿ ನಿಚ್ಚಲೋ ಒದಿಪನಾವಡ್ ಅಯ್ಯ ಯಾನ್ ವಾಮನೆ ಕಶ್ಯಪ ಬೆರ್ಮೆರು ಎನ್ನ ಅಮ್ಮೆರು ಅದಿತಿ ದೇವಿ ಎನ್ನ 10 ತಿಂಗಳು ತುಮ್ಮುದು ಪೆದ್ದಿನ ಅಪ್ಪೆರು ಮಾಂತಾ ಜೋಕುಲು ಬುಲೆಯಲೆಕ್ಕೋ ಯಾನತ್ತು ಬುಲಿಯ ತಾಮರೆ ಪೂತ ಮದನೇ ಎಂಕ್ ತೊಟ್ಟಿಲು ಈ ದಿಂಜಿ ದಿನ ಭೂಮಿಯೇ ಎಂಕ್ ಮಟ್ಟಿಲು ಪಿರ್ತಿದ ಪಾತೆರನೇ ಎಂಕ್ ಜಕ್ಕೆಲು ಅಪ್ಪೆ ಎಮ್ಮರನ ನುಡಿತಂಚನೆ ಧರ್ಮ ರಕ್ಷಣದ ಪುದೆನ ತುಂಬೊಂದು ಈ ತುಳುನಾಡಿಗೆ ಬೈದೆ ಬಲತ್ತ ಕೈಡು ಬಂಗಾರದ ಗಿಂಡೆ ದತ್ತ ಕೈಡು ಮುಡಿದಿನ ತತ್ರ ಕಿಕ್ಕಿಲಿಗ ಬಾಡಂದಿನ ತುಳುಚ್ಚಿ ಮಾಲೆ ಬತ್ತು ಒಂದು ದಿನ ಈ ಅರಂತಡೆ ಬಲಿನ ಸಿರಿ ಬೂಡುಗು ಸೇರಿನವು ಬಲಿನ ಕೈ ತಲುಪೋಡು ಆಯನ ಗೇನುಗೋ ಬಲ್ಪುನು ತೋಜಾವುಡು ಈ ಲೋಕುಡು ದೇವರೇ ಮಲ್ಲೆ ಪಂಪಿನ ಸತ್ಯನು ಆಯ್ಗ ತೆರಿಪಾವಡು ತಡಮನ್ಪಂದೆ ಬಲಿನ ಅರಮನೆತ ಸಿರಿದೊಂಪಗು ಪೋಪೆ ಬರ್ಪಿಂತಿ ಮಾಡಿ ಗುಳೆನೆ ಬಲಿಯೇಂದ್ರೆ ದೂರೊಡದು ಗೊಂಬೆ ಬಲಿಯೇಂದ್ರೆ ದೂರೊಡು ಎದುಗೊಂಬೆ ಬಲಿಯೇಂದ್ರೆ ದೂರೊಡು ಎದುಗೊಂಬೆ ಕಡಲ ದೇವೇರು ಬಗೆಲ್ ದೇವೇರು ಮುಡೈ ಬಾಕಿಲು ಜತ್ತು ಬತ್ತೇರೋ ಮುಡೈ ಬಾಕಿಲಿ ಜತ್ತು ಬತ್ತೇರೋ ಜತ್ತು ಬತ್ತೇರೋ ಮುಡೈ ಬಾಕಿಲಿ ಜತ್ತು ಬತ್ತೇರೋ ಮುಡೈ ಬಾಕಿಲಿ ಜತ್ತು ಬತ್ತೇರೋ ಮುಡೈ ಬಾಕಿಲಿ ಜತ್ತು ಬತ್ತೇರೋ ಸೇವೆನೆ
ಎಡತಿ ಬಲತು ಎಡತಿ ಬಲತು ಎಡತ ಬಲತು ತುಡರ ಸೇವನೆ ಪಾದ ಪೂಜನೆ ಎಡತಿ ಬಲತಿ ಎಡತಿ ಬಲತು ಪೂಜನೆ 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 ಕಡಲು ದೇವರ ಬಗಲು ದೇವರ ಮುಡೈ ಬಾಗಿಲು ಎದ್ದು ಬಂದರು ತುಡರ ಸೇವನೆ ಪಾದ ಪೂಜನೆ ಎಡತಿ ಬಲತ್ತು ಕಡಲು ದೇವರು ಬಗಲು ದೇವರು ಮುಡೈ ಬಾಗಿಲಿ ಜದ್ದು ಬಂದರು ಮುಡೈ ಬಾಗಿಲಿ ಜದ್ದು ಬಂದರು ಆಗ ಆಗ ಒಂಜಿಲ ತೆರಿಯೊಂದಿಜ್ಜಿ ಏರಾವರಿ ಬಾಲೆ ಮಾಣಿ ಎನ್ನ ಅರಂತಡೆದ ಸಿರಿ ದೊಂಪುಡುಲ್ಲೆ ಎಂಚಿ ಪೊರ್ಲಪ್ಪ ಈ ಬಾಲೆ ಮಾಡಿದ ಪೊರ್ಲು ತೂದು ಎನ್ನ ಕಣ್ಣು ನಲ್ತೊಂದುಂಡು ಉಡಲು ದಿಂಜೊಂದುಂಡು ಕಣ್ಣು ಪಿಲಿ ಪಿಲಿ ಮೋನೆ ತೆಲಿ ತೆಲಿ ಕಾರು ಪಿಟಿ ಪಿಟಿ ತೆಲಿಕೆ ಕಿಟಿ ಕಿಟಿ ಪಾತೆರ ಕೊಡಿ ಕೊಡಿ ಮೈ ಮಡಿ ಮಡಿ ಹೆಜ್ಜೆ ಗಡಿ ಬಿಡಿ ಕೈಟ್ ತತ್ರ ಸೊಂಟೊಡು ಎಳತ್ರ ತೂವರೆ ಮೂಜಿಗೇನೋ ಅಡ್ಡಗಲ ಒಂಜಿಗೇನೋ ಇಜ್ಜಿ ಒಂದು ಬಾಲಮಾಣಿಯತ್ತು ಎನ್ನ ಭಾಗ್ಯದ ಬಾಕೀಲು ಜತದ ಬತ್ತಿನ ದೇವೆರೆ ಓ ಬಾಲಮಾಣಿಲ ಬಲೆ ಬಲೆ ಈ ಮನೆಟು ಐತಾಲೆ ಈರು ಕಡಲು ದೇವರ ಪಗೆಲು ದೇವರ ಎಂಕು ತೆರಿಯಂದು ಇಂದೆ ಇರೆಗು ತುಡರ್ ಸೇವೆ ಸಂದಾಯ ಅತ್ತಿ ಅತಿಗೆ ಸಂದಾಯ ನೀರು ಪೇರ್ದ ತಮ್ಮನ ಬಳಸಿಯೆ ಅರಿತಾರೈ ಕಾಣಿಕೆ ದಿಯೆ ಬಂಗಾರದ ಸೇಸ ಪಾಡಿಯೆ ಓ ಪುಣ್ಯಾದಿಗೆರೆ ಎನ್ನ ಒಂಜಿ ಪಾತೆರಕೇನೋರೇ ಅಂದು ಬತ್ತಿ ಬಿನ್ನೆರಿ ಇರು